ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 21/10/22 ಪ್ರಾತಃ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಈ ಸಮಯಡು ಸ್ವಯಂ ಭಗವಂತೆ ನಿಖಿಲ್ನ ಎದುರಿಗೂ ಹಾಜರಾದುಳ್ಳೇರು. మీరు ಸ್ವರ್ಗದ ಉಡುಗೊರೆಯನ್ನು ತಂದು ಬೈದೇರು. ಐನೇರ್ದವರ ಅಪಾರ ಖುಷಿ ಟುಪ್ಪಡವನು. ಪ್ರಶ್ನೆ: ಬಾಬಾ ತಮ್ಮ ಜೋಕುಲ್ನ ಮಿತ್ತುವ ಆಶೀರ್ವಾದವನ್ನು ಕೊರ್ಪೇರು. ಉತ್ತರ: ಜೋಕ್ಲೆನ್ ತನ್ನ ಸಮಾನ ಜ್ಞಾನಪೂರ್ಣಾದ ಮಲ್ತೊಂದುಲ್ಲೇರು. ಇಂದು ಆರು ಕೊರ್ಪುನ ಆಶೀರ್ವಾದ ಅದುಂಡು. ವಾ ಜ್ಞಾನದ ಆಧಾರದ್ದು ನರರ್ದು ಶ್ರೀ ಲಕ್ಷ್ಮಿ ಅವಂದುಳ್ಳರು. ಯಾನ್ ನಿಕ್ಲೆಗ್ ರಾಜಯೋಗ ಶಿಕ್ಷಣನು ಕೊರ್ದು ರಾಜರೆರ್ದುಲ ರಾಜಾದ ಮಲ್ತೊಂದುಲ್ಲೆ ಬಂದು ಬಾಬಾ ಪನ್ಪೇರು. ಎನ್ನ ವಿನಃ ಬೇತೆ ಏರ್ಲ ಈ ರೀತಿ ಆಶೀರ್ವಾದ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಗೀತೆ ಎನ್ನನು ಆಲಿಂಗನ ಮಲ್ತೊನ್ಲೆ ಬಂದು. ಓಂ ಶಾಂತಿ. ಇಂದು ಈ ಸಮಯಡು ಬಂಧನದುಪ್ಪನಕಲ್ನ ಬುಳಿಪಾದುಂಡು. ಪೂರ್ತಿ ಪ್ರಪಂಚ ಉದಾಸಾದುಂಡು. ಐಟ್ಲ ಗೋಪಿಕೆಯರು ಮಸ್ತ್ ಉದಾಸಾದುಲ್ಲೇರು ಪಂಡ ಕಷ್ಟೊಡುಲ್ಲೇರು. ಅಕುಲು ನಮ್ಮ ಸಹನೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಬಂದು ಪನ್ಪೇರು. ಭಕ್ತಿಡ್ಲ ಬೊಬ್ಬೆ ಪಾಡುವಿರ ಅಂಡ ಭಗವಂತ ಏರು ಪನ್ಪುನ ಗೊತ್ತಿಜ್ಜಿ. ಮುಲ್ಪ ಗೋಪಿಕೆಯರಿಗೂ ಗೊತ್ತುಂಡು ಅಂಡ ಬಂಧನದುಲ್ಲೇರು, ದುಃಖಿ ಆದುಲ್ಲೇರು. ಬಾಬಾ ಎಂಕ್ಲೇನು ಕೆಕ್ಕಳ್ದ ಪೂವಾದು ಮಾಲೆ ಅದು ಮಲ್ಪಡು ಬಂದು ಇಷ್ಟ ಮಲ್ಪೇರು. ಶಿವನ ರುದ್ರಮಾಲೆ ಪ್ರಸಿದ್ಧವಾದುಂಡು. ಈ ಸಮಯಡು ನಮ್ಮ ಶಿವಬಾಬನ ಕೆಕ್ಕಿಲ್ದ ಪೂವಾದು ಮಾಲೆ ಅದು ಆವಡು ಬಂದು ಬ್ರಾಹ್ಮಣಿಯರು ಇಷ್ಟ ಮಲ್ಪೇರು. ದೇಪಂಡ ಈ ಸಮಯಡು ಸ್ತ್ರೀ ಪುರುಷರು ಅಸುರೇರ್ನ ಪಂಡ ರಕ್ಕಸರ್ನ ಕೆಕ್ಕಿಲ್ದ ಮಾಲೆ ಅದುಲ್ಲೇರು. ಇತ್ತೆ ಈಶ್ವರ್ಯ ಕೆಕ್ಕಿಲ್ದ ಮಾಲೆ ಆವಡು ಬಂದು ಜೋಕುಲು ಇಷ್ಟ ಮಲ್ತೊಂದುಲ್ಲೇರು. ಐನೇರ್ದವರ ಅವಶ್ಯವಾಗಿ ಬಾಬಾ ಹಾಜರಾದುಲ್ಲೇರು. ಇತ್ಯಾತಿ ಆ ರೀತಿ ಪನ್ಪೇರು. ಪ್ರತಿಜ್ಞೆ ಮಲ್ಪನಾಗ ಈಶ್ವರ ಹಾಜರಾದುಪ್ಪೇರು. ಸತ್ಯ ಬಂದು ಪನ್ಪೇರು. ಮಲ್ಲ ಸರ್ಕಾರದ ಮಂತ್ರಿಲ್ಲ ಸಹ ಪ್ರತಿಜ್ಞೆ ಮಲ್ಪೇರು. ಗೀತೆ ಕೈಟುದೆ ತೊನೀರು ದಯಪಂಡ ಭಾರತದ ಧರ್ಮಶಾಸ್ತ್ರವಾದುಂಡು. ಐನೇರ್ದವರ ಒರಿ ಈಶ್ವರನ ಪ್ರತಿಜ್ಞೆ ಮಲ್ಪೇರು. ಮಾತೆರ್ಲ ಈಶ್ವರ ಮಾತೆರ್ನಲ ಪ್ರತಿಜ್ಞೆ ಮಲ್ಪುನಿ ಈ ರೀತಿ ಅತ್ತು. ಐನೇರ್ದವರ ಬಾಬಾ ಒವ್ವೋ ಕಾಲೋಡು ಹಾಜರಾದಿತ್ತೇರು. ಈ ಸಮಯದಂತೂ ಅತ್ತು ಕೇವಲ ನಿಖಲಿಗೆ ಮಾತ್ರ ಹಾಜರಾದುಲ್ಲೇರು. ಏರು ನಿಖಲು ಜೋಕ್ಲೆನು ಓದಿಸವಿರ ಶಿವರಾತ್ರಿಯನ್ನು ಸಹ ಆಚರಣೆ ಮಲ್ಪೇರು. ಅವಶ್ಯವಾದ ಬತುದುಪ್ಪಡತ್ತೆ. ಏಪ ಬೈದೇರು ಬತು ದಾದ ಮಲ್ತೇರು ಬಂದು ಏರುಗಳ ಗೊತ್ತಿಜ್ಜಿ. ಈತ್ ಮಲ್ಲ ಸೋಮನಾಥ ಮಂದಿರ ಉಂಡು ಅಂಡ ಅಕುಲು ದಾದ ಮಲ್ತೇರು ಅತ್ತಂಡ 6 ದಾದ ಮಲ್ತೇರು ಅವು ಗೊತ್ತಿಜ್ಜಿ. ದೇಪಂಡ ಶಿವಗ್ ಬದಲಾದ ಕೃಷ್ಣನ ಪುದರ್ನು ಪಾಡ್ದೇರು. ಸಂಗಮಿಗೋನು ದೆತೊಂದು ದ್ವಾಪರ ಯುಗೊಟ್ಟು ಪಾಡ್ದೇರು. 6 ನಿರಾಕಾರ ಆದುಲ್ಲೇರು. ಅರೆಗ್ ಮನುಷ್ಯರ್ನಂಚ ಆಕಾರ ಇಜ್ಜಿ ಬಂದು ನಿಕುಲು ಜೋಕ್ಲೆ ಗೊತ್ತುಂಡು. ಅರೆಗ್ ಮನುಷ್ಯರ್ನ ಶರೀರ ಪನ್ಪುನ ಇಜ್ಜಿ. 6 ಇತ್ತೆ ನಮ್ಮ ಕೈತಳ್ಳು ಕುಲ್ದೇರು. ನಿಕುಲು 6 ಹಾಜರಾಪುನೆನ್ ತೂವೊಂದುಲ್ಲಾರು. 6 ಜ್ಞಾನದ ಸಾಗರ ಆನಂದದ ಸಾಗರ ಆದುಲ್ಲೇರು. ಜ್ಞಾನನು ಕೊರ್ಪೇರು. ಹಿಂದೆ ಯಾರನ್ನ ಆಶೀರ್ವಾದ ಆದುಂಡು. ಈ ಜ್ಞಾನರ್ದು ನಿಕುಲು ನರರ್ದು ನಾರಾಯಣ ಒಂದುಲ್ಲಾರು. ಈ ಬ್ರಹ್ಮ ತನ್ನುರ್ದು ಬ್ರಹ್ಮನ ಶರೀರದ್ದು ಸ್ವಯಂ ಓದೊಂದುಲ್ಲೇರು. ಮುದ್ದು ಜೋಕ್ಲೆ ಯಾನ್ ನಿಖಲಿಗೆ ರಾಜಯೋಗವನ್ನು ಕಲ್ಪದು ರಾಜರೆರ್ದುಲ ರಾಜರಾದು ಮಲ್ತೊಂದುಲ್ಲೆ ಬಂದು ಬಾಬಾ ಸ್ವಯಂ ಪಲ್ಪೇರು. ಕೃಷ್ಣ ಕಲ್ಪೆರೆ ಸಾಧ್ಯಜ್ಜಿ. ಕೃಷ್ಣ ಸ್ವಯಂ ರಾಜೆರ್ದುಲ ರಾಜೆ ಆಪೆ. ಕೇವಲ ಕೃಷ್ಣ ಅತ್ತಂಡ ಲಕ್ಷ್ಮೀನಾರಾಯಣರೇ ಉಪ್ಪುಜೇರು. ಪೂರ್ತಿ ಸೂರ್ಯವಂಶ ರಾಜ್ಯ ಉಪ್ಪುಂಡು. ಅಕಲ್ನ ರಾಜ್ಯನು ಇತ್ತೆ ಮಾಯೆ ನಿಂಗದು ಬುತ್ತನು ಮಾಯೆ ಒಯ್ತುದೆ ತಂದನು. ಇತ್ತೆ ಯಾನ ನಿಖಿಲ್ನ ಕೈತಳ್ಡು ಬೈದೆ. ಇತ್ತೆ ನಿಖುಲು ಬ್ರಾಹ್ಮಣರ್ನ ಕೈತಳ್ಡು ಹಾಜರಾತುಲ್ಲೆ. ಇತ್ತೆ ಬಾಬಾ ಏತು ದೂರೊರ್ದು ಬರ್ಪೇರೊಂದಿತ್ತಂಡ ಉಡುಗೊರೆನು ಕಣತುಪ್ಪೊಡತ್ತೆ. ಏಪ ಲೌಕಿಕ ಬಾಬಾ ಬರ್ಪೆರೋ ಅಪ್ಪಗ ಏತು ಉಡುಗೊರೆ ಕಣಪೇರು. ಬೆರಂತೂ ಮಾತೆರೆಗ್ಲ ಅಪ್ಪಾದುಲ್ಲೇರು. ಏರೇನು ಮಾತೆರ್ಲ ನೆನಪು ಮಲ್ಪೇರು. ದೂರ ದೇಶದ್ದು ಬರ್ಪೇರೊಂದಿತ್ತಂಡ ಖಾಲಿ ಕೈಟು ಬರ್ಪೇರ್ದಾನೆ. ಬಾಬಾ ಪನ್ಪೇರು ಯಾನ್ ನಿಖಲಿಗಾದ ಉಡುಗೊರೆ ಕಣೆಯದೆ. ಓವು ಮನುಷ್ಯರು ಏರು ಕೊರ್ರೆ ಸಾಧ್ಯ ಇಜ್ಜಿ. ಯಾನ್ ಬಹಿಸ್ತು ಸ್ವರ್ಗನು ದೆತೊಂದು ಬೈದೆ. ಏತು ಮಲ್ಲ ಉಡುಗೊರೆ ಅದುಂಡು. ಬಾಬಾ ಸಾಕ್ಷಾತ್ಕಾರನು ಸಹ ಮಲ್ಪೇರು. ಅತ್ತು ಏತು ಸುಖ ಇಪ್ಪುಂಡು ಅಂಗಲ ಸುಗಂಧ ಭರಿತ ಆದುಪ್ಪುಂಡು.
ಲಕ್ಷ್ಮೀನಾರಾಯಣ ಅಂಗ ಅಂಗೊಡ್ಲ ಸುಗಂಧ ಉಪ್ಪುಂಡು. ಈ ಶರೀರದಂತೂ ಪುರಿಕುಲು ಜಿಂಜಿದುಂಡು. ಬಾಬಾ ಪುರಿಕುಲೆಂದು ಎತ್ತದು ಭ್ರಮರಿಯಾದು ಮಲ್ಪೇರು. ಶರೀರ ಕ್ರಿಮಿಕೀಟೊಡ್ದು ಜಿಂಜಿದುಂಡು. ರೋಗಿ ಶರೀರ ಆದುಂಡು. ಅಲ್ಪ ಶರೀರ ಏತು ಸುಂದರವಾದುಂಡು. ಮಂದಿರೊಡ್ಲ ಸಹ ಏತು ಸುಂದರ ಮೂರ್ತಿನ ತಯಾರು ಮಲ್ಪೇರು. ಈ ಸಮಯದ ಶರೀರಗೂ ಆ ಸಮಯದ ಶರೀರಗಳ ಏತು ಅಂತರ ಉಂಡು. 5,000 ವರ್ಷದ ಪಾತೆರಾದುಂಡು. ಈ ಭಾರತ ಇಂದ್ರ ಪ್ರಸ್ಥ ಆದಿತ್ತನು ಇತ್ತೆ ಅತ್ತು. ಆತ್ಮ ಪವಿತ್ರ ಆದಿತ್ತನು ಐನದವರ ಶರೀರ ಸಹ ಪವಿತ್ರ ಆದಿತ್ತನು. ಬಾಬಾ ನಿಕ್ಲಿನ ಕಳ್ಳದ ಪಾತ್ರೆ ಹಿಡ್ದು ಬಂಗಾರದ ಪಾತ್ರೆ ಅದು ಮಲ್ತೊಂದುಲ್ಲೇರು. ಬಾಬಾ ನಿಕ್ಲಿಗೆ ಪೂರ್ತಿ ಸರ್ವಿಸ್ ಮಲ್ತದು ಎಂಚೆತ್ತಿನಕ್ಲೇನು ಎಂಚ ಮಲ್ತೆರು. ಬಾಬನ ಪಾರ್ಟ್ ಮಲ್ಪೇರು ಕೂಡ ಟೀಚರ್ ಸದ್ಗುರು ಪಾರ್ಟ್ ಮಲ್ತೊಂದುಲ್ಲೇರು. ಅರೆಗ್ ಅಪ್ಪ ಟೀಚರ್ ಗುರು ಏರ್ಲ ಇಜ್ಜೇರು. ನಿಖಲ್ನ ಲೌಕಿಕ ಅಪ್ಪಗಾಂಡಲ ಅಪ್ಪ ಟೀಚರ್ ಗುರು ಅವಶ್ಯ ಅದು ಉಪ್ಪೇರು. ಎಂಕಿ ಏರ್ಲ ಇಜ್ಜೇರು ಪಂದು ಶಿವಬಾಬಾ ಪನ್ಪೇರು. ಆಂಡ ಆರ್ನ ವೃತ್ತಿದ ಬಗ್ಗೆ ಏರ್ಲ ತೆರಿಯೊಂದಿಜೇರು. ಏರಾಂಡಲ ಓಡೆ ಮುಟ್ಟ ಸ್ವರ್ಗದ ವಿಚಾರಡು ತೆರಿಯೊಂದು ಪೂಜೆರು ಅಡ್ಡೆ ಮುಟ್ಟ ನಮ್ಮ ನರಕೊಡೆ ಉಳ್ಳ ಬಂದು ತೆರಿಯೊಂಡಲ್ಲ ಸಾಧ್ಯ ಇಜ್ಜಿ. ಗ್ರಂಥಡು ಬರೆತೇರು ಕೊಳಕಾಯಿನ ವಸ್ತ್ರನು ಅರ್ಧತೇರು ಅಂದು ಪಂಡ ಕೊಳಕಾಯಿನ ಪಂಡ ಒಂದು ಕುರೆಪತ್ತಿನ ಡ್ರೆಸ್ಸನ್ನು ಅರ್ಧತೇರು ಪಂದು ಬರೆತೇರು. ಬರೆತಿನೇನು ಓದುವೇರು. ಅಂಡ ನಿಕುಲು ಏರು ಪನ್ಪನೇನು ಅಕ್ಕಳಿಗೆ ಗೊತ್ತುಜ್ಜಿ. ಜ್ಞಾನನು ಕೊಡ್ದು ಕಪ್ಪಾತಿನಕ್ಲೇನು ಬೊಲ್ದು ಮಲ್ಪೆರೆ ಬಾಬಾ ಒಯ್ದೇರು. ಈ ಸಮಯಡು ನಿಕುಲು ಜ್ಞಾನ ಸೂರ್ಯ ಜ್ಞಾನ ಚಂದ್ರಮ ಆವೊಂದುಳ್ಳರು. ಸನ್ಯಾಸಿನಕಲು ಪವಿತ್ರ ಪ್ರವೃತ್ತಿ ಮಾರ್ಗವನ್ನು ಬರೆದು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಯಾನ ನಿಕಲೇನು ರಾಜರಿರ್ದಲ್ಲ ರಾಜರಾದ ಮಲ್ತೊಂದುಲ್ಲೆ ಪಂದು ಬಾಬಾ ರಾಜರಿರ್ದಲ್ಲ ರಾಜರಾದ ಮಲ್ತೊಂದುಲ್ಲೆ ಪಂಡ್ರೆ ಸಾಧ್ಯ ಇಜ್ಜಿ. ಆರು ನಿವೃತ್ತಿ ಮಾರ್ಗದಕಲು ನಿವೃತ್ತಿ ಮಾರ್ಗದಕಲು ಪೋರ್ತದು ಇಲ್ಲನು ಬುರ್ದು ಪೋಪೇರು. ಮೂಲು ಒವ್ವೇ ಪೋಡಿಗೆ ಬಾಬಾ ನಮಡ ಶಕ್ತಿ ಉಂಡು ಪಂದು ಜೋಕುಲು ಬಾಬನ ಕೈತಲು ಬತ್ತು ಪನ್ಪೇರು. ಒಟ್ಟಿಗೆ ಎತ್ತದು ಪವಿತ್ರ ಅದು ಪೊಲಿ. ಒಂಜಿ ವೇಳೆ ಕನ್ಯೆನ ಹಾಕುವೆರು ಪಂದಿತ್ತಂಡ ಪಂಡ ಒಂಜಿ ಅಕ್ಕೇನು ಒಂಜಿ ಸ್ತ್ರೀನು ಹಾಕುವೆರು ಪಂದಿತ್ತಂಡ ಆ ಕನ್ಯೆನು ಬಂದ ನೋಡ್ದು ಬಿಡುಗಡೆ ಮಲ್ತದ್ದು ಗಾಂಧರ್ವ ವಿವಾಹ ಮಲ್ಪೋಲಿ. ನಮ್ಮ ಪೊತುದು ಸೈಪುಜ ಜ್ಞಾನದ ಕತ್ತಿನ ಮದ್ಯುಡು ದಿವೋಲಿ. ರಡ್ಜಲ್ಲ ಬ್ರಾಹ್ಮಣಿಯರು ಸಹೋದರ ಸಹೋದರಿ ಎಂಚ ವಿಷನು ಪರ್ಪೇರು. ಶಾಸ್ತ್ರೊಡ್ಲ ಸಹ ಗಾಂಧರ್ವ ವಿವಾಹದ ಕುರಿತು ಬರೆದಿತ್ತೇರು. ಅಂಡ ಐತ ಅರ್ಥ ತಿರಿಯೊಂದಿಜೇರು. ಒಟ್ಟಿಗೆ ಇತ್ತದು ಪವಿತ್ರ ಏರೆ ಅಕಲ್ನ ಕೈತಲು ಜ್ಞಾನದ ಕತ್ತಿ ಇಜ್ಜಿ. ನಿಕುಲು ಅಕ್ಲಿರ್ದಲ ಶಕ್ತಿಶಾಲಿ. ಕಾಮ ಜತದು ಜ್ಞಾನದ ಚಿತ್ತದ ಮಿತ್ತು ಕುಳ್ದಾರು ಐನೇದವರ ಕಪ್ಪಾತಿನಕಲು ಬೊಲ್ದಾದುಲ್ಲರು. ಚಿತೆರ್ದು ಇತ್ತೆದ ಕಾಲಡು ಸನ್ಯಾಸಿನಕಲು ವಿವಾಹನು ಮಲ್ತೊಂದುಲ್ಲೇರು. ಚರ್ಚಿಡ್ಲ ಸಹ ವಿವಾಹನು ಪಂಡ ಮದ್ಮೆನು ಮಲ್ಪೇರು. ಇಜ್ಜಿಂದಿತ್ತಂಡ ಕ್ರೈಸ್ತನು ದಯಗ್ ಕ್ರಾಸ್ತ ಮಿತ್ತು ಏರಿಸ್ತದೇರು. ಪವಿತ್ರತೆದ ಕಾರಣ ಮೊಕಲು ಏರು ಪವಿತ್ರ ಆದುಲ್ಲೇರು ಬಂದು ಪಂಡ್ರೆ ಈ ರೀತಿ ಪನ್ಪೇರು. ಆಪತ್ತುಲು ಅಂತೂ ಬರ್ಪುಂಡು. ಮೂಲ ಸಹ ಶಿವಬಾಬನ ಮಿತ್ತು ಬರ್ಪುಜ್ಜಿ. ಆಂಡ ಏರಡ ಪ್ರವೇಶ ಆಪೇರೋ ಲಾಂಗ್ ಬೋಟು ಆರ್ನ ಮಿತ್ತು ಬರ್ಪುಂಡು. ಮಾರ್ಗೊಡು ಪೋಪೇರು ಬ್ರಾಹ್ಮಣ ತಿಕ್ಕದು ಬೂರುವೆರು ಪರತ್ತು ಶರೀರತ್ತೆ ಯಾನು ಕೃಷ್ಣ ಪಂದು ಬೇರು ಪನ್ಪೇರ್ದಾನೆ. ರಾಜಯೋಗನು ಕಲ್ತದು ನರರ್ದು ನಾರಾಯಣ ಆಪೆ ಪಂದು ಪನ್ಪೇರು. ಆಂಡ ಇತ್ತೆತ್ತು ನಮ್ಮ ನರರ್ದು ನಾರಾಯಣ ನಾರಿರ್ದು ಲಕ್ಷ್ಮಿ ಆವೊಂದುಲ್ಲ ಬಂದು ಜೋಕ್ಲಿಗೆ ನಿಶ್ಚಯ ಉಂಡು. ಕ್ಷತ್ರಿಯರಾಪುಣ ಅಂಚ ಫೈಲ್ ಆಪುಜಿ. ರಾಮಗ್ 33 ಕಡಿಮೆ ಮಾರ್ಕ್ ತಿಕ್ಕದುಂಡು ಐಕ್ ಚಂದ್ರವಂಶಡು ಬೈದೇರು. ಆ ರೀತಿ ಸೂರ್ಯವಂಶದಕುಲ್ಲ ಸಹ ಚಂದ್ರವಂಶ ಕೊಡ್ದು ಬಿಡ್ಪೇರು. ಲಕ್ಷ್ಮೀನಾರಾಯಣರ ಸಹ ತ್ರೇತೊಡು ಬರ್ಪೇರು. ರಾಜಕುಲೊಟ್ಟು ಜನ್ಮನು ಪಡೆಯೊಂದುಪ್ಪೇರು. ಬೊಕ್ಕ ಸೀತಾರಾಮನ ಪುದರು ನಡಪುಂಡು. ಲಕ್ಷ್ಮೀನಾರಾಯಣರ ಪುದರು ಸಮಾಪ್ತಿಯಾದು ಬಿಡ್ಪುಂಡು. ಬಾಪ್ದಾದಂತೂ ನಿಕುಲು ಜೋಕುಲ್ನ ಎದುರುಡು ಹಾಜರುಲ್ಲೇರು. ನಮ್ಮ ಎದುರುಡು ಉಲ್ಲೇರಂದು ನಿಕುಲು ಪನ್ಪರು. ಪತಿತ ಬೂಟುಡು ಬೈದೇರು ಪಂಡ ಪತಿತವೈನ ಶರೀರುಡು. ಯಾನು ಪತಿತ ಬೂಟುಡು ಪ್ರವೇಶ ಮಲ್ತೊಂದುಲ್ಲೆ ಅಪಗ ಪಾವನಾವೊಂದುಲ್ಲೆ ಭಗವಂತ ಸ್ವಯಂ ಪನ್ಪೇರು. ಬೊಕ್ಕ ಪಾವನ ಮಲ್ಪೆ ಬಂದು ಭಗವಂತ ಸ್ವಯಂ ಪನ್ಪೇರು. ಬೊಕ್ಕ ವಿಷ್ಣು ಆಯನಗ ಪಗೆಲಾದುಪ್ಪುಂಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ
ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಅಂಚನೆ ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ನಮ್ಮ ಬಾಬನ ರಾಜ್ ಮಲ್ಪೆರೆ ಮಸ್ತ್ ಮಸ್ತ್ ಸತ್ಯ ಹೃದಯ ದಿಯೋನಡಾಪುಂಡು ಒವ್ವೇ ವಿಘ್ನೋನು ಪಾಡ್ರೆ ಬಲ್ಲಿ. ರಡ್ಡ್ ಸುಖದ ಅನುಭವ ಮಲ್ಪೆರೆ ತಮ್ಮ ಯೋಗ ಸರಿ ಉಪ್ಪೋಡಾಪುಂಡು ಸ್ವದರ್ಶನ ಚಕ್ರವನ್ನು ತಿರುಗಿಸೋಡಾಪುಂಡು ವಿಕರ್ಮನು ಭಸ್ಮ ಮಲ್ಪೋಡಾಪುಂಡು. ವರದಾನ ನ್ಯಾರ ಅವಸ್ಥೆಡು ಸ್ಥಿತ ಆವದುಪ್ಪೋಡು ಪ್ರತಿ ಕಾರ್ಯೋಡು ಮಲ್ಪುನಂಚಿನ ಸರ್ವೇರ್ನ ಅಂಚನೆ ಪರಮಾತ್ಮನ ಪ್ರೀತಿದ ಅಧಿಕಾರಿ ಭವ. ಎಂಚ ಬಾಬಾ ಮಾತೆರೆದುಲ ನ್ಯಾರ ಬೊಕ್ಕ ಮಾತೆರೆಗ್ಲ ಪ್ರಿಯಾದುಲ್ಲೇರು ನ್ಯಾರ ಪಂಡ ಒಂದು ಭಿನ್ನಾದುಲ್ಲೇರ ಅಂಚನೆ ಮಾತೆರೆಗ್ಲ ಪ್ರಿಯಾದುಲ್ಲೇರು ನ್ಯಾರ ತನನೆ ಪ್ರಿಯಾದು ಮಲ್ತು ಬಿಡ್ಪುನು ಏತೇತು ತಮ್ಮ ದೇಹ ಬಾನೊರ್ದು ದೂರ ಅವಂದು ಬಪ್ಪರು ಆತು ಪ್ರಿಯಾದು ಉಪ್ಪರು ಮಧ್ಯ ಮಧ್ಯಡು ಅಭ್ಯಾಸ ಮಲ್ಪಲೆ ಯಾನ್ ಈ ದೇಹಡು ಪ್ರವೇಶ ಮಲ್ತುದಿನ ಕರ್ಮ ಮಲ್ತೊಂದುಲ್ಲೆ ಬೊಕ್ಕ ಇತ್ತೆ ನ್ಯಾರ ಆದುಲ್ಲೆ ಈ ರೀತಿ ನ್ಯಾರ ಅವಸ್ಥೆಡು ಸ್ಥಿತ ಆದುಪ್ಪುನಿರ್ದವರ ಕರ್ಮ ಸರಿಯಾದ ಅಪುನು ಬೊಕ್ಕ ಬಾಬಾ ಅಂಚನೆ ಸರ್ವೇರೆಗ್ಲ ಸಹ ಪ್ರಿಯಾದುಪ್ಪರು ಪರಮಾತ್ಮನ ಪ್ರೀತಿದ ಅಧಿಕಾರಿಯಾದುಪ್ಪುನಿ ಏತು ಮಲ್ಲ ಲಾಭದಾಯಕ ಆದುಂಡು. ಸ್ಲೋಗನ್ ಶುಭ ಭಾವನೆದ ಸ್ಟಾಕ್ ಫುಲ್ ಆದುಪ್ಪುನಗ ವ್ಯರ್ಥಗೂ ಫುಲ್ ಸ್ಟಾಪ್ ಆದುಬಿಡ್ಪುಂಡು. ಅಚ್ಚ ಓಂ ಶಾಂತಿ.